ಅಲ್ಲ ಕುಡಂಜಿ ಸೌಂಡ್ ಓಂಡಿಯೇ ಡಬಲ್ ಸೌಂಡ್ ಓಂಡು. ಪೋತುಂಡು. ಕಬಡ್ಡಿ ಗೊಬ್ಬುನಾ ಒಂಜುಂಡು. ಅವ ಅವ ಕಬಡ್ಡಿ ಗೊಬ್ಬುನ ಆಪಣ. ರೆಡಿ ರೆಡಿ, ಪಕ್ಕಿ ಪಟಾಕಿ ಪಕ್ಕಿ ಪಟಾಕಿ ಇಂಚೊಂಡು ತೂಕ. ಓ ಕೊರಗಜ್ಜ ಗಾಯ್ಜಿ. ನಮ್ಮ ಮಲ್ಲ ಮಲ್ಲ ದುರ್ಸು ಬಂದು 100 ಎತ್ತ ದುರ್ಸು, 200 ಎತ್ತ ದುರ್ಸು ಅತ್ತಿ, 20 ರೂಪಾಯಿದ ದುರ್ಸು ಬಂದೆ. ಬುಡಿಯಾ ವಾಪಾ. ఏం చేస్తుండు? సూపరా. దీపావళి ఏం చాండి? Hi, welcome back to B K Krishan YouTube channel. ಮಾತ್ರ ನಮಸ್ಕಾರ, ಗುಡ್ ಈವ್ನಿಂಗ್. ಇನಿ ದೀಪಾವಳಿದ ಲಾಸ್ಟ್ ದಿನ, ಮೂಜಿನ ದಿನ. ಮೂಜಿನ ದಿನದ ಸೆಲೆಬ್ರೇಷನ್ ಆವೊಂದುಂಡು. ಮಾತಾತಿ ಕಡ್ಲ ದಡ ಬಡ ದಡ ಬಡ ಪಟಾಕಿ ಬಡ ಒಂದುಂಡು. ಸೊ ಎಂಕಲ್ಲ ಇನಿ ಒಂಜಿ ಎಲ್ಯ ಮಟ್ಟದ ಸೆಲೆಬ್ರೇಷನ್ ಮಲ್ಪೆರಲ್ಲ. ಒಂಜಿ ಸ್ಪೆಷಲ್ ಜನ ಜಾಯ್ನ್ ಆತಿರ್ ನಮ್ಮೊಟ್ಟಿಗೆ, ಈರ್ ಪಂದ್ಯ ಅಂತ ಇರ್ತು ತೋಚಾವೆ. ಸೊ ಇನಿ ಒಂಜಿ ದೀಪಾವಳಿದ ಕಡೆತ ದಿನ. ಅಂಚ ಪೋಯಿ ಪೂರ ಪ್ರಿಪರೇಷನ್ ಮಾತ ಆವೊಂದುಂಡು. ಆಲ್ಮೋಸ್ಟ್ ದೀಪ ಮಾತ ಪೊತ್ತ ಒಂದುಲ್ಲೆರ್. ನಮ್ಮ ಒಂಚೂರು ಪೇದ ಪಿದೇ ಪೋದಿತ್ತ. ಸೊ ಬನ್ನ ಚೂರು ಲೇಟ್ ಆಂಡ್. ಅಂಚ ಪೋದು ಸೆಲೆಬ್ರೇಷನ್ ಮಲ್ಪುಗ. ಇನಿ ಒಂಚೂರು ಕೆಲವು ಪಟಾಕಿ ಮುರಾನಿ ಮಿಸ್ಟೇಕ್ ಆದಿತ್ತನೆ. ಆ್ಯಕ್ಚುಲಿ ದೀನಾಗ ಕೆಲವು ಉಲ್ಟಾ ಆತನಿಗೆ. ಅಂಚ ಇನಿ ಸರಿ ದೀದೇ ಮಿತ್ತು ಪೋಪುನ ತೂಕ. ಸೊ ಪೋಯಿ ಪೋದು ನಮ್ಮ ಪಟಾಕಿ ಪುಡಪ್ಕ. ಮೂಲೊಂಜಿ ಜನತ ಅವಸ್ಥೆ ತುಲೆ ಕೆಬಿಕ್ ಕೈ ಬಾತ್ ಕುಲ್ದಿನಿ. ಪೋಮೆ ಪಟಾಕಿ ಡಪ್ಪೆ ಬಿದೈ ಪೋಡಿಗೆ ಅಪ್ಪನ ಏ ಬೇಂಚಿನ ಪೋಡಿಗೆ. ಬಾ ಬಾ ಅಮ್ಮ ಬತ್ತೊಂಡೆ ಬಾ, ಅಮ್ಮ ಬತ್ತೊಂಡೆ ಬಾ, ಬತ್ತೊಂಡೆ ಬಲೆ. ಪೋಡಿ ಪೆರಲ್ಲಿ ಮೇ ಅವು ನಾರ್ಮಲ್ ಸೌಂಡ್ ಕೇನ್ನ. ಬಲೆ ಕೆಬಿಗೆ ಕೈ ಪತ್ತೊಂಡೆ, ಏನ ಕೆಬಿಗೆ ಕೈ ಪತ್ತೊಂಡೆ. ಬಲ ಮೇ ಕುಕ್ಕೆಲ ಮುಳು ಪೂರ ಎಂಜನೆ ಕೆಬಿಕ್ ಕೈ ಬತ್ತದ ಗುಂತೋಲ್ಲ. ಮೊಕ್ಕಲು ಮಾತ ಪಟಾಕಿ ಪುಡತ್ತದ, ಕೆಬಿ ಕೈ ಬತ್ತದ ಆದ ಪ್ರಯೋಜನ ನೆನ್ನೆನ್ನು. ನಮ್ಮ ಒಟ್ಟಿಗೆ ನೀ ಧನು ಧನು ಜಾಯಿನ್ ಆಗ್ತೀರಿ. ಧನು ಕೊಡ್ಡೆ ವೈದ್ಯರಿ ದೀಪಾವಳಿ ಸೆಲೆಬ್ರೇಷನ್. ಹ್ಯಾಪಿ ದಿವಾಲಿ ಗಾಯ್ಸ್ ಮಾತೆರೆಗ್ಲ. ನಮ್ಮ ಮೂಜಿನ ದಿನಕ್ಕೆ ಮೂಜಿನ ಧನು ದಿನ ತಾನಿ ಧನು ಜಾಯ್ನ್. ಕೊಡ್ಡೆ. ಅಬ್ಬಾ, ನಂಗೆ ಬರ್ಸ ಉಡುಪಿನ ಪೊಂಜೆ ಹೋತಲೆ ಮುಳು. ಕೆವಿ ಕೈ ಆಗ್ತದೆ ಪಟಾಕಿ. ಕೆಬಿ ಕೈ ಅತ್ತ ಪಟಾಕಿ ಇಡಪ್ಪನ ಇನ್ನ ಪೊಂಜನ. ಫೋಂಡ. ದಾದಾ ದಾದಾ ಗೊತ್ತೊಂದಿಚ್ಚ ಅದೇ ಅದು ಕೊಡಿ ಚೂರು ದೆಪ್ಪೊಡಿಗೆ ಚೇತನ. ಅತ್ಯ ಡೈಮಂಡ್ ಸ್ಟೋನ್ ಏತಿತ್ತಿಲ್ಲಿ. ಗೊತ್ತು ಡೌಟ್. ಹಾಂ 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 ಏತು ಸ್ಲೋ ವಾಪಾ ಕೊರಗಜ್ಜ. ಎಂಚಿನ ಸೌಂಡ್ ಯಾ, ಎಂಚಿನ ಸೌಂಡು? ಅಂದೆ ಇನಿ ಕೂಡ. ಕೊಡ ಒಂದಿಜ್ಜ. ಆ ಬರ್ಸದೀಕ ಬರ್ಸದೀಕ ಬಲಮೆ ಪೂರಿಕ್ ಎಂಚಿನ ಪೋಡಿ ಪುನು. ಶೋಕುದ. ಬಲ. ಉಡಪ್ಪುಜಿ ಅವು. ನೋ ಬರ್ಸ ಬಲ ತೂಕ. ಕೆಬಿದ ಎಬಿ ಆತ್ ಕೇಳ್ ನಾ ಮೆಟಿ ಅಲ್ಲ ಮೆಟಿ. ಆಂಟಿ ಬಿಡ್ಪೇರಲ್ಲಿ. ತೂಲ ತೂಲ ಮೂಲು ಸಿಂಹದ ಮರಿ ಮೂಲೊಂಜಿ ಸಿಂಹ ಸಿಂಹ ಬಂದ ಅದು ವಾನ ಮಾಡಿದ ಸಿಂಹ ಮಾರ ಎಂಚ ಅವರ ಪಾನ್ ಪಾನ್ ಎಂಚ ಎಂಚ ಎಂಚಿನ ಸಿಂಹನ ಮಾರ ದೀದು. ಆ ವಂಚನೆ ಅವು ಸುರು ಸುರು ಅಂಚನೆ ಬಕ್ಕ ಹೋಯ್ತು ಹೋತು. ಆ ಬಾ ತುಲೆ ತುಲೆ ವೀರ ವನಿತೆ ಚೈತ್ರಕ್ಕ ಸರಿ ದೀಲ. ಅಲ್ಲ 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 ಬರ್ಸ ಹಾ ಬಂಡುಂಡುಂಡು ಬರ್ಸ ಬರ್ಸ ಬರ್ಸ. ಆ ಬಾ ಬರ್ಸ ಎಂಚ ಉಂಡು ಬರ್ಸ. ಅಂದು ಉಲ್ಟದಿಯಾರಮೆ ಅವು ಮಿತ್ತು ಹೋಗುನ ಅವ್ರು ಬಿಡಪ್ಪಗ. ಇಂಜದಿಯರದ. ಹಾ. ಮಿತ್ತು ಬಂದ ಅಂದ್ಯ. ಮಿತ್ತು ಹೋಗು, ಮಿತ್ತು ಹೋಗುನಿಗೆ. ಹಾ ಮಿತ್ತು ಹೋದು ಬಿಡವನಿ ಉಲ್ಟದಿ ಅವಳು ಇಂದು ಅಡಿ ಭಾಗ ಬರೋಡು. ಇಂದು ಅಡಿ ಭಾಗ ಗತ್ತಿ. ಹಾ. ಇಂದು ಅಡಿ ಭಾಗ. ಓ. ಇಂದು ಮಣ್ಣು. ಹಾ ಬಾವು. ಮಣ್ಣು ಇಂದು ಇಂಚ ಅಡಿ ಭಾಗ. ಹಾ ಮುರಳಿ ಎಂಚದಿತ್ತು ನಮ್ಮ ಉಲ್ಟದಿತ್ತು. ಇಂಚದಿದ್ದನ. ಹಾ ಪಗಂಡ ಉಲ್ಟದಿ ಅವಳು ಅಲ್ಪ ದೀಕ ಮಿತ್ತು ಬೋಡು. ಮೂಲ ಮಿತ್ತು ಬೇರೆ ಜಾಗ ಇಜ್ಜಿ ಓಲು ದೀಕ ಹೌದು ಗ್ರೌಂಡ್ ಹೋಗಿ ಪೋಪಣಿಯೇ ನಮ್ಮ ಪೋನಲಕ ದೀತನೆ ನಮ್ಮ ತಪ್ಪು ನಮ್ಮ ದೀತನ ಸರಿಜ್ಜವು ಎಲಿ ಬಾಣಲ ಉಂಡು ಅವಲ ಪತ್ತೊಂಡೆ ಅವು ಮಿತ್ತು ಹೋಗ್ಲು ಗಾಯ್ಸ್ ದೀಪಪುರ ದೀದಾಂಡೆ ದೀಪ ಮಾತ ದೀದ್ ನಮ್ಮ ಈತ ಪಟಾಕಿ ಬಿಡತ್ತೊಂದುಲ್ಲ. ಆ್ಯಕ್ಚುಲಿ ಆ್ಯಕ್ಚುಲಿ ಮುರಣಿ ನಮ್ಮ ಒಂತೆ ಕ್ಯಾಂಡಲ್ ಮಾತ ದೀದಿತ್ತ ಇನಿ ಖಾಲಿ ದೀಪ ತಿಬಿಲೆ ಮಾತ್ರ ಮುರಣಿ ಕ್ಯಾಂಡಲ್ ದೀತ್ ನಿಂಗೆ ಫಿಲ್ಲಿಂಗ್ ಬೋಡದು ಬೊಕ ಮಸ್ತ್ ಕಮೆಂಟ್ ಮಾತ ಬಾಡೊಂತೀರ it ಕೆಲವರು ಸಂಸ್ಕೃತಿ ಅಂಚು ಸಂಸ್ಕೃತಿ ಹತ್ತು ಅಂಚ ಇಂಚ ಬಟ್ ಎಂಕ್ಲ ಕ್ಯಾಂಡ್ಲ್ ಅವು ಎಂಕ್ಲೆಲ್ಲ ಗೊತ್ತುಂಡು ಸಂಸ್ಕೃತಿ ಹತ್ತದು ಎಂಕ್ಲ ಒಂದು ಜಾಸ್ತಿ ತೋಜಾಡು ಫಿಲ್ಲಿಂಗ್ ವೀಡಿಯೋಗೆ ವೀಡಿಯೋ ಗೆಡ್ಡೆ ಬರೋಡು. ರೀಲ್ಸ್ ರೀಲ್ಸ್ ಬಾರಿ ರೈಸ್ ರೀಲ್ಸ್ ಮಾತ ಮಾತೆಲ್ಲ ಸಂಸ್ಕೃತಿ ಎಂಕ್ಲೆನ ಗೊತ್ತುಂಡು ಸಂಸ್ಕೃತಿ ಗೊತ್ತುಜ್ಜ ತೀರ ಕ್ಯಾಂಡಲ್ ಒಂದು ಮೇನ್ ಸಂಸ್ಕೃತಿ ಕ್ಯಾಂಡಲ್ ಕ್ಯಾಂಡಲ್ ತೀರ ಬಳ್ಳಿಂದು ಗೊತ್ತುಂಡು ಆಂಡ ಎಂಕ್ಲೆ ದೀನೆ ಒಂಜಿ ಗೊತ್ತು ಜಾಸ್ತಿ ತೋಜರಂದು ಜಾಸ್ತಿ ಫಿಲ್ಲಿಂಗ್ ಬೋರ್ಡ್ ಎಂಗ್ಲ ವೀಡಿಯೋಗೆ ಅಂತ ಎಡ್ಡೆ ಬರಡು ಬಂಡದ ಆತೆ ಅಪ್ಪ ಅಂದು ಅವಳು ಅಲ್ಪ ಅಲ್ಪ ಹಾ ಎಲಿಬಾನ ಮಾತ ಅವಳು ನೀರು ಪತ್ತೊಂಡೆ ಎಲಿಬಾನ ಅಲ್ಪ ಅವು ಒಂಜಿ ಕುಡಿಜಿಂದ ತಯ ಪೋ ಬಿಯರ್ ಬಿಯರ್ದ ಬಾಟ್ಲಿ ಗಣ ಪೋ ಅವತ್ತು ಒಂದು ಅವು ಓಂಡು ಎಲಿ ಬಾಣ ಅಂದ ಒಂದು ಹೌದೇ ಒಂದು ಬಿಯರ್ದ ಬಾಟ್ಲ್ ಹಿಡಿದು ಇದು ಸುಗರ್ ಹಾ ಪೋಯ್ ಪೋಯ್ ಅವಳು ಗ್ರೌಂಡ್ ರೀಕೈ ಅಲ್ಪ ಗ್ರೌಂಡ್ ಆರಾಮ ಉಂಡು ದಾಯೆ ಅವಳು ಇಡ್ಡ ಈಸಿ ಉಂಡು ಅವೊಂದು ಅಲ್ಪ ಮೂಲ್ದ ನಿಕ್ಕ ಆಮೆಗೆ ಬೋರ್ಡು ಕೂಡ ಮೂಲ ನಿಕ್ಕ ಎಡ್ಡ ತೋಸ್ ತಾರ ಹಿಡಿದಿ ಅಂದವೆ ಐದು ಅವಳು ಅಡ್ಡ ಗ್ರೌಂಡ್ ಫ್ರೀ ಉಂಡು ಓಡೆ ಇಂಚಿ ಬರ್ಪುನು ಮಿತ್ತು ಬೋಪುನು ಇಂಚಿ ಬರ್ಪು ನೋಡಿ. ಒಂಜಿ ರಾತ್ರಿ ದೀಪ ಅಲ್ಲಿ ಹಾ ಕ್ಯಾಂಡಲ್ ಓಡಿ ಮೂಲ ದಿನ ಪೋಯರ ಜಾಗ ಇಜ್ಜಿ. ಹಾ ಮೂಲ ತಾರೆಗೆ ತಾಗ ತಿರ್ತು ಬರ್ರು ಆತಿ ಪತ್ತಪ್ಪ ಸರಿ ಸರಿ ಬತ್ತು ಯಾನ್ ಪೋಯಿನ ಅವಳು ಮಾತ ಬರುಡಿ ನಮ್ಮ ದೀಪದ ಪಂಜ ಉಂಡು ಎಂಕ ಓಡೆ ಲೈಟ್ ಬತ್ತು ನಂಚು ಬತ್ತು ದೀಪದ ಪಂಜ ಲೈಟ್ ಯಾನ್ ಇಂಚ ಬತ್ತನ ಎಂಕ್ ಆಲ್ಪೊಂಡಿಗೆ ಅತೆ ಆತ ಬತ್ತು ಬರ್ಚಾವು ಬ್ರೈಟ್ ಜಾಸ್ತಿ ಅಪ್ಪ ಆತ ದೂರಡು ನಿಕ್ಕ ನಿನ್ನ ಮುಸುಂಡು ಕಾಣ ನಿಕ್ಕ ಯಾವ ಒಂಜಿ ಬಾಟ್ಲಿ ಅವು ಇಂದೇ ಲೈಟ್ the ಒಂಜಿ ಎದುರು ಬೋಪುನಿ ಪಿರ ಬಲದೆ ಸಾಗಿ ಬಲೆ ಬಲೆ ಅಂಚು ತೋಜಾವ್ದಿ ಶ್ಯೆ. ನಾಜ್. ಇಂದ ಇಂಚ ತೋಜೋಡು ಬಾಬಾ ಇಂಚ ತೂಲೆ ಮಗ ಇರು ಇದು ಎಂಚಿನ ಮಗ ಅಂದ್ರೆ ಮೂಲು ಪೋಯ ರೆಡ್ಡೆ ಜಾಗೆ ನೋ ಮೂಲ್ದಿಲ್ಲ ಅಬಿಯಾರ ಬಾಟ್ಲಿ ಅವಲೇ ಉಂಟು ರಾಸಿ ಗೊತ್ತಲ್ಲ ಉಂತು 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 ದುಂಪೋಚಿ ಪಿರಲ್ಲ ಮೂಲ್ದೀಕ ಮೂಲ್ ಬಾಲೆ ಪೂರ ತಿರ್ತು ಬಾಲೆ ನಾನು ಅವಳು ನಾನು ತೋಜಿಜ್ಜಿ ದಾನ ಅನ್ಸಿ ಪತ್ತಿಗೆ ಒಂತೆ ಮಣ್ಣು ಆರ್ಡರ್ ಅಣ್ಣೋಡ ಭಯಂಕರ ಅಂದು ಗೊತ್ತಾಗ ಹ್ಞೂ ಹ್ಞೂ ಗುಂಡಿ ಜಾಸ್ತಿ ಹ್ಞೂ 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 ಮಣ್ಣು ತಿನ್ಪ ಒಂದು ಮಣ್ಣು ಮೀನು ಮಣ್ಣು ತಿನ್ಪ ಒಂದು ಅವು ಒಂತೆ ಮಿತ್ತು ಬರ್ರೆ ಚೂರು ಎತ್ತರಡು ಉಂಟು. ಎತ್ತರಡು ಅಂತಾರೆ ಒಂದು ಒಂದು ಆ್ಯಕ್ಚುಲಿ ನಮ್ಮ 10 ರೂಪಾಯಿದ ಎಲಿಬಾನ ಎಂಚ ಪೋಪುನ್ ಗೊತ್ತಿಜಿ ಮೇರೆ 10 ರೂಪಾಯಿದ ಕೊಂಚೂರನ ಮಿತ್ತು ಪೋಣ ನಮ್ಮ ಪುಣ್ಯ ಪೋಪಣೆ ಮಾತ್ರ ಅವು ಪೋಪಣಿ ಮಾತ್ರ ಪುಡಾಪುಜಿ ಪುಡಾಪುಜಿ 10 ರೂಪಾಯಿದ ಪುಡಾಪುನಾಥ ನೇಟ್ ಇಜ್ಜಿ ಪಂಡ್ರಾಬುಜಿ ಒಂದು ಕಂಪನಿ ಬೇತೆ ಕಂಪೆನಿಯಾ ಇಲ್ಲಡೆಗಂತ Chances ಉಂಡು. ಕರ್ನಲ್ ಘಾಟ್ನ ಪುಡವು ಮೂಲೆ ಬಿಡವು ಆಂಡ ಮಿತ್ತು ಒಂದು ಮಿತ್ತು ಬಂದು ಕರ್ನಾಲ್ ಮಾತ ಮೂಲು ಎಲಿಬಾನದ ಒಂಜಿ ಮಿತ್ತು ಬೋಪುನಿ ಅಂತ ಈಯರ ಮಾತ ಒಂಜಿ ವೀಕ್ಷಣೆಗ್ ಬಾರಿ ನೆಟ್ ಕಾತೊಂದುಲ್ಲೆರ್ ಅವರಿ ಪಟಾಕಿ ಕೊನೆಯರವಂತನೇ ಬಾರಿ ದೂರಡುಲ್ಲಿ ಬಲ್ಲಂಬೇಡಿ ಪಟಾಕಿ ಕಾಣಲೆ ಪಟಾಕಿ ಕಾಣಲೆ ಅಂಡದ ಅವಳು ಕೊಲ್ಲಿ ಮಣ್ಣು ಮಣ್ಣು ತಿನ್ಪ ಹೊಂದುಲ್ಲೇರು ಬಿಯರ್ದ ಬಾಟ್ಲಿಗೆ ಮಣ್ಣು ಮೂಲೆದಿಲ್ಲ ಮೇ ಓ ಮೂಲ್ದಿಲ್ಲ ಸರ್ತ ಬೋಪುನದ ಸರ್ತ ಬೋಪುನ ಹೋದ ಗೊತ್ತಾಪಣೆ ಸರ್ತದಿಲ್ಲ ಸರ್ತ ಪೋಯಿನವು ಹಾಂ ಪೊತ್ತ ಇರೋದ ಕಾಣತ್ತಾರೆ ದೀಪಣ್ಣ ಅದು ನಿನ್ನೆ ಇಂಚು ಬಂತು. ಹಾಂ ನಿನ್ನೆ ಚೂರು ಆಗಿಲ್ಲ ಅಂತ ಚೂರು ಇಂಚಿಗೆ ಬಂತು ಸೈಡಿಗೆ ಅಲ್ಲೆಜ್ಜ ಓಡೆ ಪೋಂಡಲ ಬರ್ ದೀಪದಿಂದ ದೀಪ ನನಂಜಿ ದೀಪಂಡ ಸುರುಸುರು ಗಡ್ಡಿ ಸುರುಸುರು ಗಡ್ಡಿ ಬೆಸ್ಟ್ ಒಂಜಿ ಪಟಾಕಿ ಏದು ಡೈರೆಕ್ಷನ್ ಒಂಜಿ ಪಟಾಕಿಗೆ ಎತ್ತು ಕೈ ಶಿವರಿಂಗ್ ಒಂದುಂಡು. ಅವು ವಂಚನೆ. ಸ್ಪಾರ್ಕ್ ಸ್ಪಾರ್ಕ್ ಆರೆ ಆ ಬಾ ಎತ್ತೋನು ಕೊರು ಲೈಟ್ ಕೊರು ಅಲ್ಲೇ ಬುಡಿಯರು ಓ 10 ರೂಪಾಯಿ ಎಂಚ ಪೋతుರು ನಿಜ್ಜಿ. ಆ 10 ರೂಪಾಯಿ ಆತ ಪೋಯಿನ ಪೊಣ್ಣ ಅಂದು ಡಬಲ್ ಬ್ಯಾರಲ್. ಡಬಲ್ ಬೇರಲ್ಲ, ಇದು ಸುರು ಸುರು ಗಡ್ಡಿ ಪಡಿಚಿ. ಅವು ಸುರು ಸುರು ಗಡ್ಡಿ ಆಯ್. ಗೊತ್ತಾಬುಜವು. ಅಂದು ಪತ್ತನ. ಐನ್ ಲೈಟ್ ದೀಪನ ಕುಪ್ಪಿಲ ಪೂ ಮಾರೆ ಪುಟವುಮೆ. ಹ್ಞೂ ಮಲ್ಲೇಜಿ ಪುಟಾನ ಮಲ್ಲೇಜಿ ತೂ ಕೊರ್ದು ಬಲಿಪುನಿ ಲಕ್ಕಲೆ ಜಿಜ್ಜ ದಾಲಾಪಜಿ ಕೊರು ಕೊರು ಅಂಚ ಮುರಾಣಿ ಕೊರ್ತಾ ಇಂಕ್ಲು. ಸರ್ತ ಉಂತಾವ ಮಾತ್ರ ಇದರ ಓಲಲೆ ಬೋ ಅಲ್ಲ ಕುಡಂಜಿ ಸೌಂಡ್ ಓಂಡಿಯೇ ಡಬಲ್ ಸೌಂಡ್ ಓಂಡು. ಪೋತಂಡು ಪೋತನು. ಪೋತುಂಡು ಪೋಂಡು ಡಬಲ್ ಸೌಂಡು. ಒಂಜಿ ಸೌಂಡು ಲೆಸ್ ಮಲ್ದೆ. ಒಂಜಿ ಸೌಂಡ್ ಲೆಸ್. ಇಲ್ಲ ಆಡಿಯನ್ಸ್ ಪೂರ ದೂರಡುಲ್ಲೇರು ಬೆಡಿ ಮರ್ದು ತೂಪನಕಲ್. ಮಿತ್ತು ಪೋತಂಡು. ಮಿತ್ತು ಪೋಂಡು ಆಂಡ ಡಬಲ್ ಸೌಂಡ್ ಇಜ್ಜಿ. ಮಿತ್ತು ಪೋತು ಬುಡವಡು ಇದು ಬುಡ. ಅಂಚತ್ತೆ ಆಂಡ ಒಂಜಿ ಹೆಚ್ಚು ನಾವು ಹೋಗಿನ. ಮಿತ್ತು ಪೋತು ನಿಜವಾದ ಬುಡವಡು ಒಂದು ಬುಡದಿ. ಡಬಲ್ ಬುಡ ಹೊಡಿತು. ಕಬಡ್ಡಿ. ಒಂಜೆ ಬಿಡ್ತೇನೆ. ಕಬಡ್ಡಿ ಗೊಬ್ಬುನ. ಕಬಡ್ಡಿ ಗೊಬ್ಬುನಾ? ಒಂಜಿ ಉಂಡು. ದಿಲಿ ಐದು ಅಡುಗೆ. ಅವ ಅವ ಕಬಡ್ಡಿ ಗೊಬ್ಬುನ ಆಪಣ. ಕೆಬಿ ತೂಪ ಕಬಡ್ಡಿ. ಬಲ ಅಯ್ಯ ಅವ್ ನಾನೇ ಪಕ್ಕಿ ಪಟಾಕಿ ಇನ್ನತ ನಮ್ಮ ಮಾರ್ಕೆಟ್ ಹೊಸ ಹೊಸ ಪಟಾಕಿ ಬೈದ ಈ ಪಕ್ಕಿ ಪಟಾಕಿ. ಹಾಂ ಹಾಂ ಅವಿಂಜದೆ ಅಲ್ಲ ನೆಲಚಕ್ರ. ಏ ಅವನ ಪ್ರತಿಭೆ ಅಲ್ಲ. ಕಬಡ್ಡಿ ಗೊಬ್ಬನ ಬಲ ತೂಲ. ಹಾಂ ಅಂದ್ರೆ ಕಬಡ್ಡಿ ಈ ಬಣ್ಣ ಮುಗೀನು ಬೇ ಈ ಬಣ್ಣ ಕಬಡ್ಡಿ ಮುಗೀಂಡು. ಆಂಡ ಒಂಜೇನತ್ತೀರಿ. ಹಾ, ಈ ಬೇಗ ಬರೋಡು. ಕಬಡ್ಡಿ. ಈ ದೂರ ಅಂತನ ಕಬಡ್ಡಿ the ಕುಚ್ಚಿ. ಹ್ಮ್ ಹ್ಮ್ ಅವು ಓಲೆಲೆ ಪೋಪುಂಡತಯ ಡೈರೆಕ್ಷನ್ ಅಂಚಿದಿಲ್ಲ ಕೂಡ ಒಂದು ಆಂಡ ಓಲೆಲೆ ನಮ್ಮ ಮುಸುಂಟು ಬಾತತ್ತ ಮುಸುಂಟು ಬರ್ತದೆ. ಬರ್ತದ ಬರ್ತದ ಗರ್ನಲ್ದ ತೊಟ್ಟೆಗೆ ಬರ್ಲಿ. ಬಡ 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 ಬಡ. ಬಡ ಬಡ. ನನ್ನ ಬಾಂಬ್ ಅದು ಬಿಡಲ್ಲ. ಬಾ ಮಂಜೆ ಬಿಡತ್ತ ಈಗ ಬರಂಡೆ ಪೂರ ಬಿಡು. ನನ್ನ ದಿಯರಿಜಿ ಬುಡಪ್ಪನೇನೆ. ಉಂಟು ಇತ್ತ ಪಕ್ಕಿ ಪಟಾಕಿ ಒಂಜಿ ಎಕ್ಸ್ಪೆರಿಮೆಂಟ್. ನಾ ಪಕ್ಕಿ ಪಟಾಕಿ ಉಂಡು. ಒಂಜಿ ಓಲೆ ಒಬ್ಬನು ತಗೊಂಡು. ಪಕ್ಕಿ ಪಟಾಕಿ ಹಿಂದೆ ಮೂರು ದೀಪ ಇದೆ ರಾವೊಂದು ಪೋಪುಣ. ತೂಲೆ ಮಾತೆರಲ್ಲ ತೂಲೆ. ಹಾ ರೆಡಿ ರೆಡಿ ಪಕ್ಕಿ ಪಟಾಕಿ ಪಕ್ಕಿ ಪಟಾಕಿ ಇಂಚೊಂಡು ತೂಕ ಓ ಕರಗಜ್ಜ ಗಾಯ್ಜಿ ಅವು ಅಟ್ರಾಸಿ ಅದು. ಪಕ್ಕಿ ಪಟಾಕಿ ಸೈಜ್. ಒಂದು ಪಕ್ಕಿ ಸಾಧಾರಣದ ಪಕ್ಕಿ ಅತ್ತು. ನಾನೊಂಜಿ ಸೇಮ್ ಅವು ಅಲ್ಪ ಮಿತ್ತದಿ ಹೊಡಿಯ ಆಯ್ತಾ ಮಿತ್ತದಿಲ್ಲ ಆಯ್ತಾ ಮಿತ್ತದಿಲ್ಲ ಅದಿಲ್ಲ ದಿಲ್ಲ ಹೋಯ್ತಾಳ ಮೆತ್ತದಿಲ್ಲ ಚೂರು ಎದುರುದಿಲ್ಲ ಚೂರು ಎದುರುದಿಲ್ಲ ಅವ ಆಯ್ತು ಒಟ್ರಾಸಿ ಓಪನ್ ಮಾರ ಹೌದಾ ನಿಜವ ಸರ್ತ ಬೋಡು. ಚೂರು ಎದುರುದಿಲ್ಲ ಚೂರು ಎದುರುದಿಲ್ಲ ಗೇಟ್ ದಂಚಿ ಪಾಟ್ ಎದುರುದಿಲ್ಲ ಮೇ ಚೂರು ಅಂಚತ್ಯ ಚೂರು ಎದುರುದಿಲ್ಲ ಗಾಡಿ ಮಾತೊಂಡದ ಅಲ್ಪದಿಲ್ಲ ಗಾಡಿ ಇತ್ತು ಸೀದಾ ಪೋದು ಪೆಟ್ರೋಲ್ ಟ್ಯಾಂಕ್ದಲ್ಲೇ ಪೊಗ್ಗುಂಡು ನಾನು ಪೋಯಿನಿ ಅದ ಸೀದಾ ಪೋದು ಪೆಟ್ರೋಲ್ ಟ್ಯಾಂಕ್ ದಲ್ಪ ಅಯ್ಯ ಇತ್ತ ಇತ್ತದ ಕರೆಕ್ಟ್ ಪಕ್ಕಿ ರಾವೋಡು ಒಂದು ತೂಲೆ ಗಾಯ್ಸ್ ಒಂದು ಪಕ್ಕಿ ಪಟಾಕಿಗೆ ಎಂಚಿನ ಹತ್ತು ಜಿಂಕ್ಲಿಗಿಲ್ಲ ಮಾತ್ರ ಒಟ್ರಾಸಿ ರಾಪುಂಡವು. ಒಂಜಿ ಬೀಡಿ ಪಟಾಕಿಗೆ ಚೊಟ್ಟ ಕಟ್ಟದಲ್ಲ ಕೊಂಡು. ಅಂತೆ. ಮಾತ್ರ ಆಯ್ಕೆ ಏತ್ ಏತ್ ರೇಟ್ ಐತೆ? 10 ರೂಪಾಯಿ. 10 ರೂಪಾಯಿ ತೊಂದರೆ ಪೂರ ವರ್ಕೌಟ್. ಇನಿ 10 ರೂಪಾಯಿದ ಪೂರ ವರ್ಕೌಟ್ ಎಂಕ್ಲಿಗೆ ಮಲ್ಲ ಮಲ್ಲ ರೇಟ್ ಸೂಪರ್ ನಮ್ಮ ಮಲ್ಲ ಮಲ್ಲ ದುರ್ಸು ಬಂದು ನೂದೆತ್ತ ದುರ್ಸು 200 ದುರ್ಸು ಅತ್ತಿ 20 ರೂಪಾಯಿದ ದುರ್ಸು ಬಂದೆ ಎಡ್ಡ ಪವರ್ ಉಪ್ಪು 50 ರೂಪಾಯಿದ ದುರ್ಸು ಬೋಪುಜಿ ನಾ ಪೊಂಜ ಒಂಜಿ ತುಲೆ ಬರ್ಸದೀಪನಿ the the ದಿಲ ಹಾಂ ನಿಜ ಕಲರ್ ಉಂಡುದೆ ಪಚ್ಚೆ ಅದೊಂದು ಎಡ್ಡೆ ಉಂಡು ಒಂದು ಎಡ್ಡೆ ಎತ್ತುಂಡು ಚೂರು ಕಲ್ಲರ್ಲ ಇತ್ತು ನೈಟ್ ಪಚ್ಚ ಪಚ್ಚೆ ನನಂಜಿಂಡು ಕೊರ್ರು ನನಂಜಿ ಉಂಡು ಬೇರೆ ಇರ್ದ ಆದೆ ಇರು ಈತೆ ಮಲ್ಲ ಜನ ಅದು ಇರು ಇಂಚಿನೆ ಓಡೆ ಬೈ ಪಟಾಕಿ ಕಬಡ್ಡಿ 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 ಪಟಾಕಿ ಕಬಡ್ಡಿ ಪಟಾಕಿ ಹಾಂ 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 ಕಬಡ್ಡಿ ಪಟಾಕಿ ಏನೋ ಇತ್ತು ತುಲೆ ತುಲೆ ಬರ್ಸ ಪಟಾಕಿ ಉಂಡು ಬರ್ಸ ಬರ್ಸ ಪಟಾಕಿ ಬುಡಿಯಾ ತೊಂದರೆ ಜಿ ತೊಂದರೆ ಜಿ ಮೋಸ ಇಜ್ಜಿ ಮೋಸ ಇಜ್ಜಿ ಮಾತ ಅಕ್ಕ ಆಯಗ ರಟ್ಟುಂಡು ಬರ್ಸ ಬರ್ಸ ರಟ್ಟುನಾ ಅಂದ ಸೀತೆಜಿನ್ಲ ಆತನತ ಕಬಡ್ಡಿನಿ ಮಾತ್ರ ನನ್ನ ಅಜ್ಜಿ ನನ್ನ ಬರ್ಪಿ ವರ್ಷದ ಕಾಪೋಡು ದಾ ಕೊಡೊಂಜಿ ಬರ್ಸ ಮೇರೆಗ್ ಬರ್ಸ ಸಾಯಿಬೇದಿ ದಿವಲಿ ಬೆಡಿ ಸಾಯಿಬೇದಿ ಬೆಡಿ ಸಾಯಿಬೇದಿ ಓ ಬೆಡಿ ಸಾಯಿಬೇದಿ ಬೆಡಿ ಸಾಯಿಬೇದಿ ಓ ಲಡ್ಡಂಡ್ಯಾ ಅದಾ ಮುರಂಡಿದೆ ಅದು ಲಡ್ಡಂಡು ಅದ್ರಿಗ ಅದ್ರಿಗ ಅದ್ರಿಗವು ಸುರು ಸುರು ಕಡ್ಡಿ ತಿರ್ಗಾವಡೆ ಆಪಲ್ಲ ತಿರ್ಗಾಯಿನಾತ ಭಾರಿ ಲಾಯ್ಕ್ ಆಪಂಡವು. ಈಗಾಗಲೇ ನಮ್ಮ ಬೆಡಿ ಸಾಯಿಬೇದಿಯವರು ತಮ್ಮ ನನಂಜಿನುಂಡು ಬಾಂಬ್ ಉಂಡು ಅಲ್ಲ ಮಾತೆರೆಗ್ಲ ಕೊರು ಒಂಜಿ ತಿರ್ಗಾವಡು ಕಡೇತ ಒಂಜಿ ಬಾಂಬ್ ಪಟಾಕಿ ಬಾಕಿ ಆತಂಡು ಹಾಂ ಕಾಂಕ್ರೀಟ್ ಬುಡ ಮಾರ ಸಾವು ಬುಡಿಯಾ ವಾಪಾ ಹೆಚ್ಚಿನ ಫಾಟಾಕಿ ಮೇವು ಮಾತೆರೆಗ್ಲಂಡ ಆ ಉಂಡುದೆ ಸುಮಾರು ಪೊತ್ತಾಲೆ ಪೊತ್ತಾಲೆ ರಾಟುಗೋಲೆ ರಾಟುಗೋ ತಿರ್ಗಾವಡಣ್ಣ ರಾಟುಗೊರ್ಲೆ ಅಂಟది ರಾಟುಗೊರ್ಲೆ ಅಂಟది ದೊಡ್ಡ ಉಂಡು ಮಾತ್ರ ಮಲ್ಲುಂಡು ಐಕೆ ಪತ್ತಲೆ ಐಕೆ ಪತ್ತಲೆ ಏತು ಪಕ್ಕ ಪತ್ತುಂದುಲಗೆ ಓ ದೀಪಾವಳಿ ದೀಪಾವಳಿ ಊರೆಲ್ಲ ದೀಪಾವಳಿ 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 ಬೊಕೊಂಜಿ ಮರಲಿತ್ತು ನಿಂಗೆ ನಿತ್ತದ ಹಾಕುನ ಅವ ಜಿಂದ ಒಂದು ಬೆಂಡ ಇನ್ಯೋ ತೋದಯೋ ತಿರ್ಗಾನಾಗ ನಾನು ಅಂದ ದಿಪ್ಪು ಅಣ್ಣ ಪೂರಿಕ್ರ ಮುಗಿದ ತಿರ್ಗಲ್ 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 ತಿರ್ಗಲೆ ಸಾಬಾಸ್ ಪಾಡು ಹಾಂ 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 ಎಂಡ್ ಎಂಡ್ ಮುಗಿ ಎಂಡ್ ಅಂಡದ ಪೂರ ಪಟಾಕಿ ಮುಗಿನದ ಅಲ್ಲ ಒಂಜಿಂಡ ದಾದಾ ಕುಡೊಂಜಿ ಗರ್ನಾಲ್ ಸಾಹೇಬಿ ಇಂದು ನಮ್ಮ ಫೈನಲ್ ನಮ್ಮ ಗರ್ನಾಲ್ ಸಾಹೇಬೇರು ಒಂಜಿ ಗರ್ನಾಲ್ ದಿಯರ ಪೋವೊಂದುಲ್ಲೆರ್ ಕಮಾನ್ ಅಸ್ಸಲಾಮು ಅಲೈಕುಂ. Final destination bomb ವಾಪಾ ಪುರ್ಸೊತಿಚ್ಚಿ ಪುಡದಾಂಡು. ಓಕೆ ಗಾಯ್ಸ್, ನಮ್ಮ ಫೈನಲಿ ನಮ್ಮ ದೀಪಾವಳಿ ನಿತ ಮಟ್ಟಿಗೆ ಮುಗಿಂಡು, ಈ ವರ್ಷದ ಮಟ್ಟಿಗೆ ಮುಗಿಂಡು. ನಾನು ಬರ್ಪಿ ವರ್ಷ ಮುಟ್ಟ ಕಾಪೋಡು ದಾದ ಮಲ್ಪೊಡು ಪಲ್ನೆ. ಗಾಯ್ಸ್, ಎಂಚಾನ ಈ ಸರ್ತಿ ದೀಪಾವಳಿ? ಮೂಜಿ ದಿನದ ದೀಪಾವಳಿ, ರಡ್ಡು ದಿನ ಏನೆಲ್ಲ ಅಡಿತ್ತೆ, ಮೂಜಿನ ದಿನ ಇದೆ ಇದೆ ಫುಲ್ ಎಂಜಾಯ್. ಫುಲ್ ಎಂಜಾಯ್. ಪಟಾಕಿ ಪೂರ ಪುಡತ್ಲಾಂಡ್. ಪಟಾಕಿ 200 ರೂಪಾಯಿ ಪಟಾಕಿ 2 ನಿಮಿಷದಲ್ಲೇ ಖಾಲಿ ಅಂಟು. 2 ನಿಮಿಷದಲ್ಲ ಖಾಲಿ. ಟೋಟಲ್ ಅದೊಂಜಿ ಈ ಸರ್ತಿ ಮಲ್ಲ ಮಟ್ಟದ ಅಲ್ಲಜ್ಜಿ ಎಂಕಲೊಂಜಿ ಅಂಚಿ ಇಂಚಿ ಬಣ್ಣದ ಒಂಜಿ ಒಂಜರ ಸಾವಿರದ ಪಟಾಕಿ ಆತೆ ಅದ. ಆತೆ. ಆತೆ ಐದು ಹೆಚ್ಚ ಎಂಕ್ಲ ಈಗ ಪಟಾಕಿ. ಮೂಜಿ ದಿನದ ಸೇರ್ದು. ಸೇರ್ದು ಒಂಜರೆ ಸಾವಿರದ ಪಟಾಕಿ. ಐದು ಹೆಚ್ಚ ಕಾಸು ವಾಡ್ನ ನಮ್ಮ ವೇಸ್ಟ್ ಪಟಾಕಿ ಪುಟ ಅದು ಪೋಪುಂಡು. ಪುಡ ಡೆಡ್ ಮಾಡಿ. ಡೆಡ್ ಮನಿ. ಸೊ ಒಂಜಿ ಎಂಜಾಯ್ಮೆಂಟ್ಗೋಸ್ಕರ ಒಂಜಿ ಸಿಂಪಲ್ ಆದ್ ಒಂಜಿ ಸೆಲೆಬ್ರೇಷನ್ ಪೂರ ಮಲ್ತೀನಿ. ಅಂಚ ನನ್ನದ ಅಲಜ್ಜಿ ನಾನ ಉಂಡುದು ಜೆಪ್ಪುನೆ ಅತ್ತಿ ಅದೇ ಪಕ್ಕದ ಅದನ್ನು ದಾಲ ಉಂಡ ಇನಿ ದಾಲ ಉಂಡ ಅಂತ ಓಡತ್ತಿ. ನೀರು ಪುಲ್ಲಾಂಡೆ ದೆತ್ತಾರ ನಮ್ಮ ದೀಪಾವಳಿದ ಲೆಕ್ಕಡೆ ದೀಲ ದೀಲ ಅಲ್ಪ ದೀಲ ಆತಿಜಿ. ದೀಪಾವಳಿ ಲೆಕ್ಕ ನಮ್ಮ ಚೈತ್ರನ ಒಂಜಿ ಸ್ವೀಟ್ ಪಾಟ್ ಒಂದುಲ್ಲೇರು ಅತ್ತ ದೀಪಾವಳಿ ಲೆಕ್ಕಡೆಗೆ. ದೀಪಾವಳಿ ಲೆಕ್ಕಡ? ಹಾಂ, ಗರ್ನಾಲ್ ಸಾಹೇಬ್ ದಿನ. ಕಮಾನ್, ಕರ್ನಲ್ ಸಾಹೇಬ್ ಅವರ ಕಡೆಯಿಂದ ಈಗಾಗಲೇ ಉಡಿ ಉಡಿಯಾದ ಸೋನ ಪಾಪುಡಿ. ಆಯ್ ಕೊರಿಯ ಆಯ್ ಕೊರಿಯ ಆಯ್ ಕೊರ್ರು. ಚೂರ್ ಕೊರ ಚೂರ್ ಚೂರ್ ಯಾರು ತಿಂಪೆ ಅನಸ್ಕೊಂತಿದ್ದ. ಯಾವ ನಾನು ಸೂಪರ್ ಸೂಪರ್. ಅವು ಎಂಚಿನ? ಓಕೆ. ಏನು ಕೊಂಚ ತುಂಡು ತುಂಡು ನಿಜ ಅದು ಬರೋದು ನೈಟ್. ತುಂಡು ಪೊಡಿ ಡಯಟ್. ಸೋನ್ ಪಾಪಡಿ. ಇಂಕ ಬಾಬು. ಯಾ ಹ್ಮ್ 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 ಅದು ಬರ್ಚಿ ಇಂಕ ಅದು ಬರ್ಚಿ ಚೂರ್ ಯಾ ಬಸ್. ಯಮ್ಮಿ. ఏం చేస్తున్నావు? సూపరా. దీపావళి ఏం చాండి ಆಯ್ತೇನು ಎಕಡೆ ಪೋಡಿ ಏರು ಅವಳು ಎಕಡೆ ಕೆಪಿಗೆ ಕೈ ಕೊಡ್ದು ಅವಳು ಕುಲು ಅಂತೀನಿ ಅವಳು ಕು ಕುಲು ಒಂದಿತ್ತೀನಿ ಏರು ಕೆಬಿಗೆ ಕೈ ಇದು ಪೋಡಿಗೆ ಆತಿಸಿ ಬಂಡಲ್ಲ. ಹಾಂ, పండిన ಅಮ್ಮ పంಡಿನ ಕೆಬಿ ಕೈ ಹಚ್ಚಾರ ಹೂವೇ ಉಂಕ ನಾನು ಆಡದ ಪೂರ. ಉಂಕನಾ ಈಟ್ ಬೇಗನೆ. ಅಂಚ ಗಾಯ್ಸ್, ನಮ್ಮೊಂಜಿ ನಮ್ಮ ದೀಪಾವಳಿ ಇಂಕ್ ಮುಗಿಂಡು. ಬೆದಾಲ ವಿಷಯ ಇಜ್ಜಿ. ನನ ಅಂಜಿ ಕೊಕ್ಕಗನ ಇದ ಕೊಕ್ಕಡು ರಡ್ಡು ಉಂಡುದು ಜೆಪ್ಪುನು. ಸೊ ಈ ವರ್ಷದ ಮಟ್ಟಿಗೆ ದೀಪಾವಳಿ ಮುಗಿದು. ಸೊ ಈ ಲಾಗ್ನು ಇಡೆಗೆ ಎಂಡ್ ಮಂದದಲ್ಲ. ಏರ್ ಮಾತ್ರ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೇ. ಇರುವ ಸಾರ ಆವಡು ಬಾರಿ ಬಂಗೋಡುಂಡು ತೂಲೆ. ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮಲ್ತೋ ಒಂದೇ ಉಪ್ಪಲೆ. ನಿಕ್ಲ ಎಂಚ ಸೆಲೆಬ್ರೇಷನ್ ಮಲ್ತಿನ ಬಂಡದು ಏರ್ಲ ಪಂತಿಜರು. ಸೊ ಐನಾತ್ ಬೇಗ ನಿಕ್ಲ ಇಲ್ಲದ ಸೆಲೆಬ್ರೇಷನ್ ಎಂಚ ಆಂಡ್ ಬಂಡದ ಒಂಜಿ ಕಾಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ನಮ್ಮ ಮುಳು ಡಾರ್ಲಿಂಗ್ ಚೈತುಲೇರು ಪಲ್ಲೆ ಡಾರ್ಲಿಂಗ್, ಪಲ್ಲೆ ಡಾರ್ಲಿಂಗ್. ಎಂಚಾಂಡ್ ದೀಪಾವಳಿ ಎಂಚಾಂಡ್? ಯಾಪಲ ಅಪ್ಪೆಲಡು ದೀಪಾವಳಿ ಮಲ್ತೊಂದಿತ್ತು ನಂಚಿನ ಕೊಂಚವು. ಸಿಂಪಲ್. ಹಾಂ. ಸಿಂಪಲ್ ದೀಪ ದೀಪನು. ಓಲು? ಇಲ್ಲ. ಅಪ್ಪೆಲ್ಲಾಡು ಮೂಲೆ ಎಂಚಾನ್? ಖುಷಿ ಚೊಲ್ಲಿ ಅಂಡ ಗ್ರ್ಯಾಂಡ್ ಅಂಡ ಏತ್ ಬರ್ಸ ಬಡಿಯಾರು? ಬರ್ಸ ಸ್ಪೆಷಲಿಸ್ಟ್ ಚೈತ್ರಾತಿಗೆ. ಬಿಡಿ ಸಾಯ್ಬೇದಿ ಅಬ್ಬಾ. ಅಲ್ಲ, ನಾಮಕರಣ ಅಲ್ಲಿ. ನಾನು ನಡ್ದಕ್ಕ ಬೇಡಿ ಸಾಯ್ಬೇದಿ ಅದು ಪ್ರಸಿದ್ಧಿ ಅಲ್ಲ ಪೋ. ಪಟಾಕಿ ಒರ್ಚಿ ಎಲ್ಲಿ ಬಾನದ ತೂಕೊರ್ಲೆ ವಾಡ್ ಮಿತ್ತ ಸೀದ ಮಿತ್ತ ವಾಡ್ ರಾವಂದು. ಸೊ ಅದೇ ಬೆದಾಲ ವಿಷಯ ಜಿ ಅಪಗ ಈ ಲಾಗ್ ನೀಟಾಗಿ ಏನು ಮಂತೊಂದಿಲ್ಲ. ನೆಕ್ಸ್ಟ್ ಲಾಗ್ ಈಗ ಆತನಟ್ಟ. Take care, bye bye, see you, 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 see you. ಒಳ್ಳೆ ತೋಜರಿ ಅಲ್ಲ. See you, see you, see you, see you, see you, see you, see you. See you, see you, see you, see you. See you. See you. See you. Tata. Kiss. ಎಲಿ ಬಾನ.